ಒಂದು ಎಂಕಲ್ಲ ರೇಷ್ಮಾ ಹೇರ್ ಕಟ್. ಹಾಯ್ ಮಾಡ್ತೀಯ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚು ಎಲ್ಲರೂ ಮಾಡ್ತಿರಲ್ಲ ಸೌಖ್ಯನೇ ನನಗೆ ಮಸ್ತ್ ಸೌಖ್ಯ ಅಲ್ಲ. ಸೊ ಇನ್ನು ನಾನು ಬೇಲೆಗೆ ಪ್ಲಸ್ ಮದ್ಮೆಗೆ ಬಿ ತಡ್ನಿ. ಸೊ ಏರ್ನ ಮದ್ಮೆ ಪಂಡ ಎಂಕಲ್ನ ಶಾಪು ಬರಿಟ್ಟು ಸೈಬರ್ ಇತ್ತಂಡು. ಸೊ ಆರ್ನ ಮದ್ಮೆ ಮಣಿ ಮೆಹಂದಿ ಮತ್ತು ಪೋದ್ ಬತ್ತ. ಸೊ ಜದಿನಿ ಮದ್ಮೆ ಉಂಡು ಎಂಕಲ್ನ ಶಾಪುದ ಬರಿಟ್ಟು ಮಾರಿಗುಡಿ ದೇವಸ್ಥಾನ ಉಂಡತ ಎಟ್ಟೇನಿ ಒಂಜಿ ರಡ್ಡೆ ಹೆಜ್ಜೆ ಬಂಡ ಅಲ್ಪನೆ ಉಂಡು ಅಂಚದಿನಿ ಪೂರ ಪ್ಲ್ಯಾನ್ ಮಲ್ತದು ಸ್ಯಾರಿ ತುಪ್ಪೊಂದುಲ್ಲ ಮುರಣಿ ಈ ಸಾರಿ ತೂದಿಪ್ಪುವರು ನಿಗಲು ಯಾನು ಪ್ರಮೋಷನ್ಗೆ ಬರ್ದಿತ್ತೆ ಅಂಚದು ಇತ್ತೆ ಯಾನು ಒಂದೇನೆ ಮದ್ಮೆ ತೂತದೆ ಲೇಟ್ ಆತನ ಆಲ್ರೆಡಿ ಅಂಚದಿತ್ತೆ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೀನಿ. ಪಟ ಪಟ ಪೋಡು ಮಸ್ತ್ ತಡ ಉಂಡು. ಸೊ ಶೇಕ ಒಂದಿಪ್ಪು ಮೊಬೈಲ್ ಅಂತೆ ಅಡ್ಜಸ್ಟ್ ಮಲ್ಪಲೆ ಪಂಡ ಎಂಕ್ ಟೈಮ್ ಅಣ್ಣ ಮಸ್ತ್ ಪೋಂಡು ಎಂಕ್ ದೇವಸ್ಥಾನ ಮಕ್ಕ ಪೋರೆ ಪೂಜೆ ಸರ್ ಬೇಗ ಬರ್ಪೇರು ಅಂಚದು ಪಟ ಪಟ ಪೋನ ಲಾಗ್ ಸ್ಟಾರ್ಟ್ ಬಂತಂದುಲ್ಲೆ ಒಂಚೂರು ಅಡ್ಜಸ್ಟ್ ಬಂತಂದೆ. ನೆಕ್ಸ್ಟ್ ಇತ್ತೆ ಬಕೊಂಚಿ ಡ್ರೆಸ್ ನಾನು ಪಾಡೊಂದೆ ಬ್ಯಾಗ್ಡ್ ಏನಕ್ಕೆ ಪಂಡ ಎಂಕ್ ಇಡೀ ದಿನ ಸ್ಯಾರಿದು ಬೇಲ ಅಂತ ಬರಪೂಜಿ ಅದು ಎಕ್ಸ್ಟ್ರಾ ಒಂಜಿ ಡ್ರೆಸ್ಸನ್ನು ಪತ್ತೊಂದೆ ಬ್ಯಾಗ್ಡ್. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬೊಕ್ಕ ಲಾಗ್ನ ಕಂಟಿನ್ಯೂ ಮಲ್ಪ ಇದು ಬರ್ತಿಚಾರ ಒಂದು ಎಂಕಲ್ಲ ರೇಷ್ಮಾ ಹೇರ್ ಕಟ್ ಅದು ಪೊರ್ಲಿಲ್ಲ ಆಗ್ತೈತಿ ಎರಡು ಜನ ಎಲ್ಲ ಪೊರ್ಲಿಲ್ಲ ಆಗ್ತೈತಿ. ಯಾನ್ ಮೇಕಪ್ ಫಸ್ಟ್ ಬಣ್ಣ ಯಾನಿ ಫೈನಲ್ ಬೊಕ್ಕ ತೋರಿಸ್ಬೋದು ಪೂಜಲ್ ಪ್ರಕಾರದ మీరు స్మైల్ Jawa Jawa Uy ಇತ್ತೆ ಮದ್ಮೆ ಪೂರ ಮುಗಿಪದ್ ಬತ್ತ. ಸೊ ಮೊರಣಿದ ಒಂಚೂರು ಮೆಹಂದಿದ ಕ್ಲಿಪ್ಪಿಂಗ್ಸ್ ಉಂಡು ಅವೇನು ತೂದ್ ಬಲೆ ನೆಕ್ಸ್ಟ್ ಏನಿಗ್ಲೇ ಕುಡಾರ ಸಿಕ್ಕುವ. ಓಕೆ ಇನ್ನು ನೇಪಾಡ್ ಎಸ್ ಬಲೆ ಅಮ್ಮ ಬಲೆ ದೊಡ್ಡ ಮಾತೆಲ್ಲ ಇಲ್ಲದ ಗುರು ಹಿರಿಯರು ರಶ್ಮಿ ಮೇರ್ನ ಮದ್ರಿಂಗಿದ ಲೇಸನ ನಡಪದ
Ardole malla plan dar. Tu ke bale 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 ya. ನಿಧಿ ತನ್ನಿ ಓಂಕಾರ್ ಸಾತ್ವಿಕ್. Oke Babu Irna. Pudar tadi pudar. Saya bisa. ಓಕೆ ಇದು ಪಟ್ಟ ಹೊಡಿ ಗೇಮು ಪುದರ್ ಬನ್ನಿ ಇರ್ನ ರಂಜಿತ್ ವಿಕ್ರಮ್ ಶ್ರವಣ್ ಸುದರ್ಶನ್ ಶ್ರುತೇಶ್ ಶ್ರೇಯಸ್ ವಿನೀತ್ ಓಕೆ ಇದು ಜನ ಒಲ್ಲರದ ಹೆಡಮ್ಮ ಜನ ಐತೆ ಡೈಲಾಗ್ ಅದ ಅವು ಮಾಮೂಲಿ ಮಾತೆಲ್ಲ ಗೊತ್ತುಡು ಕಿಟ್ಟ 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 ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ಈ ತಿನ್ನು ಲಿಮ್ಮನು ಬಾಡಿದಿ ಒಂದು ಪನೋಡು ಪಲ್ಲೆ ಸ್ಟಾರ್ಟ್ ಮಾಡ್ದು ಮುಲ್ಪಡ್ದಿ ಉಲಾಯ್ ದಿಂಗೊಡ್ಚಿ ಉಲಾಯ್ ಬಾಡ್ಲಿ ಉಲಾಯ್ ಉಲಾಯ್ 27 Sucaba apa ja oke apa yang dijji lemmu malla adu japa ginya ginya korta pagena nellikai kortoda bale ಇತ್ತೆ ಮದ್ಮೆ ಮತ್ತು ಮುಗಿಪದ್ ಬತ್ತ ಸೊ ಮಸ್ತ್ ಖುಷಿ ಆಪುಂಡು ಎಂಕಲ್ನ ಶಾಪ್ದ ಬರಿಟ್ಟೆ ಇತ್ತೀನಿ ಯಾರನ್ನ ಸೈಬರ್ದಾರ ಸೊ ಅಂಚದು ಎಂಕಲ್ ಪುರ ಒಂಥರ ಕ್ಲೋಸ್ ಇತ್ತ ಅಕ್ಕ ಮಿಗ್ದಿ ಲೆಕ್ಕ ಪುರ ಯಾನ್ ಬತ್ತದು ಒಂಜಿ 2 ವಾರ ಆಯ್ ಬೊಕ್ಕಾರು ಮುಲ್ಪ ಬೇಲೆ ಬುಡ್ನಿ ಆಂಡಲೆ ಏನು ಅಪ್ಪಗಪ್ಪಗ ಸೈಬರ್ಗ್ ಮೂಲೆ ಬರೊಂದಿತ್ತೆ ಎಂಕೊಂತ ಕ್ಲೋಸ್ ಇತ್ತೆರಾರು ಯಾನ್ ಏನು ಎತ್ತನಲ್ಲ ಅರಡನೆ ಪಣೊಂದಿತ್ತೆ ಮಲ್ಪರಿಗೆ ಮತ್ತ ಸೊ ಇತ್ತೆ ಬುಡ್ದು ಪೋಪುನ್ ಪಂಡ ಎಂಕಲ ಒಂಜಿ ಇತ್ತೆ ಒಂಥರ ಗ್ಯಾಂಗ್ ಆತನ ಮುಲ್ಪ ಎಂಕೋಲು ಅಂಚನೆ ಬರೀಟ ಶಾಪ್ ದಗ್ಗಲು ಬೊಕ್ಕ ಸೈಬರ್ ದಗ್ಗಲು ಟೈಲರ್ ಪೂರ ಒಟ್ಟಿಗೆ ಒಂಥರ ಎಂಕಲ ಒಂಥರ ಗ್ರೂಪ್ ಲೆಕ್ಕ ಆತನ ಆ ಗ್ರೂಪುಡು ಒರಿ ಮಿಸ್ ಆಂಡಲ್ಲ ಒಂಥರ ಇನ್ನನ ಬೇಜಾರಾಯ್ಲೆಕ್ಕ ಸೊ ಆರ್ನ ಇನಿ ಒರ್ತಿನ ಮದ್ಮೆಂಡ್ ಮಸ್ತ್ ಖುಷಿಲ ಆಪುಂಡು ಅಂಚನೆ ಬೇಜಾರ್ಲಾಪುಂಡು ಇತ್ತು ಸಮಯ ಮೂಲಿತ್ತದ ಬುಡ್ದು ಪೋಯರತ್ತ ಬಂದು ಬೊಕ್ಕ ಎಂಕಲ ಒಂಜಿ ಫೀಲ್ ಆಪುನಿ ಏಪಲ ದಾದ ಪಂಡ ಯಾನ್ ಬತ್ತ ಐ ಬೊಕ್ಕ 2 ವಾರ ಐ ಬೊಕ್ಕ ಬೇಲೆ ಬುಡ್ನಿ ಸೊ ಎಂಕೊಂಥರ ಬೇಜಾರು ಯಾನೆ ಒಂತೆ ಬೇಗ ಬರೋಡಿತ್ತಂಡು ಸೊ ಆರ್ನೊಟ್ಟು ಒಂತೆ ಟೈಮ್ ಸ್ಪೆಂಡ್ ಮಲ್ದೋಲಿ ಅಂಚೆ ಇಂಚ ಪಂಡ ಅನಿಸುಂಡು ಕೆಲವರ ಅದೇ ಪಂಡ ಲಾಸ್ಟ್ ನಮ್ಮನ ಬಾಂಡಿಂಗ್ ಎಂಚ ಪಂಡ ಪಂಡ ಮಸ್ತ್ ಕ್ಲೋಸ್ ಆಯ ಮಸ್ತ್ ಕ್ಲೋಸ್ ಆಯ ಅಂಚದು ಆರ್ನೇನಿ ಮೆಹಂದಿ ಮೊರಣಿ ಮೆಹಂದಿ ಅಂಡ್ ಅಂಚನೇನಿ ಮ್ಯಾರೇಜ್ ಇತ್ತಂಡು ಅಂಚ ಅದು ಪೂರ ನಮ್ಮ ಡಿಸೈಡ್ ಮಂತದ ಸ್ಯಾರಿ ತುತ್ತೊಂದು ಬರೋಡು ಪಂದು ಎನ್ನೊಂದಿತ್ತ ಮೂಲು ಶಾಪ್ಡ್ ಸ್ಯಾರಿ ಮತ್ತು ತುತ್ತೊಂದು ಬತ್ನ ಬೇರಂ ಪೂರ ಮಲ್ಪೊಡತ್ತ ಆಪುನ ಬೇರತ್ತು ಆಂಡಲ ಒಂಜಿ ಪೂರ ಜನ ಫೋರ್ಸ್ ಮಲ್ನ ಈಗ ಸ್ಯಾರಿ ಮತ್ತು ತುತ್ತೊಂದು ಬತ್ತೀನಿ ನೆಕ್ಸ್ಟ್ ಪೂರ ಜನ ಸ್ಯಾರಿ ತುತ್ತಿಯ ಮಧ್ಯಾಹ್ನ ಆಯ್ಡು ಬೊಕ್ಕ ಪೂರ ಜನ ಡ್ರೆಸ್ ಚೇಂಜ್ ಮಲ್ತೊಂದ ಅಂಚದು ಫೋಟೋಸ್ ಮತ್ತು ಗೆತ್ತದು ಇತ್ತೆ ಫೈನಲಿ ಆಂಡ್ ಮದ್ಮೆಪುರ ಅರೆಗೆ ಎಡ್ಡೆ ಮಲ್ಪಡ್ದೇವೇರು ಅಗಲ್ನ 10 ವರ್ಷದ ಲವ್ ಸೊ ಅಗಲ್ನ 10 ವರ್ಷದ ಲವ್ ಇನಿ ಸಕ್ಸಸ್ ಆ್ಯಂಡ್ ಮಸ್ತ್ ಖುಷಿ ಆಪುಂಡು ಲವ್ ಮಲ್ತಿನಗ್ಲು ಏಪಲ ಒಟ್ಟಾವಡು ಸೊ ಕಾಟಾಚಾರಗೆ ಏಪಲ ಲವ್ ಮಲ್ಪರ ಬಲ್ಲಿ ಲವ್ ಮಲ್ತಿನ ಅಗಲಿ ಬೋರ್ಡ್ ಪಂದು ಒಪ್ಪೊಂದು ಮದ್ಮೆ ಅವಡು ಅವು ಗ್ರೇಟ್ ಸೊ ಮಸ್ತ್ ಎಂಕಲ ಖುಷಿ ಅನ್ಸಂಡು ಈ ವ್ಲಾಗ್ ಏನಿದೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವ ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿತ್ತು ನಾ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮತ್ತೆ ಪಡಿಸಿ ಅಂಟಿಲ್ ದೆನ್ ಟೇಕ್ ಬಾಯ್ ಥ್ಯಾಂಕ್ ಫಾರ್ ವಾಚಿಂಗ್ ನಮ್ಮ ಬಂಧ ಅನುಬಂಧ